ಹಾಯ್, ಏನು ಚೊಲ್ಲಾರು ಚಾ ಬರಿಯಾರೆ ತಿಂಡಿ ಎಂಜಿನೆ ಮಧ್ಯಾಹ್ನ ಕಜ್ಪುದಾದ ಮಲ್ದಾರ ಯಾನ್ ತವತ್ತ ಕಚ್ ಮಲ್ದೆ ಬೊಕ್ಕ ಕಾಂಡ ಇನಿ ಪುಂಡಿ ಮಲ್ದಿನಿ ರವೆತ್ತ ಬೊಕ್ಕ ತವತ್ತ ಕಜಿಪ್ಪು ಬೊಕ್ಕ ಬನ್ನಗ ಇನಿ ಕಾಂಡ ಹಂಚಿಲ್ಲ ಬರ್ಸನೆ ಅಂಚಾದ ಬತ್ತಿ ಸತ್ತಿಗೆ ವಿಡಿಯೋ ಅಲ್ಪರ ಐಜಿ ಮಲ್ಪನ ಒಂಚೂರು ಲೇಟ್ ಆಣ ಬೊಕ್ಕ ಬೋರ್ಮೇಟ ಮಾತ ಪರ್ದು ಬತ್ತದು ಇತ್ತೆ ಪಾತೆರ ಒಂದುಲ್ಲ ನಿಕಲ್ಡ ಅಂತ ಕತ್ತಲೇಣ ಅಂಚದು ಅಂತ ನೀರಲ್ಲಿ ಮಾತ ಬರು ಅಂತ ಇನಿ ಸುಧಾರಿಪುಲಿ ಬೊಕ್ಕ ಜಾಸ್ತಿ ವಿಡಿಯೋ ಅಲ್ಪರ ಐಜಿ ಅಂತ ಮಲ್ತೆ ಬನ್ನಾಗ ಬೊಕ್ಕ ಅವೇನು ತೂಕರಂಚಂಡ ಬೊಕ್ಕ ಅಲ್ತದ್ದು ನಡಕಲು ಉಳ್ಳದು ಭಾರಿ ಕಷ್ಟ ಬಂದಾಗ ಸಾಕಾಗ್ತದೆ ಬೊಕ್ಕ ಒಂದು ಅಲ್ಪದ ವೀಡಿಯೋ ಗೊತ್ತ ನನಗೆ ಈ ಮುಠಾವರ ಕಾಲೇಜ್ ತಲ್ಪದ ವೀಡಿಯೋ ತೋಜಾಯಿನಿ ಇನ್ನೂ ಹೋಗಿ ಬರ್ತೀನಿ ಸಾಗಿ ಬರ್ತದೆ ಬೊಕ್ಕ ನಿಖಲ ಏರ್ಲ ಕಮೆಂಟ್ ಮಂತೊಂದಿಜ್ಜಾರತ್ತ ವೀಡಿಯೋ ತುಯಿನಕುಲು ಒನ್ನಿನಕುಲು ತುಯ್ಜೆರಡಲ್ಲ ತುಯಿನಕುಲು ನನ್ನ ಕಮೆಂಟ್ ಮಲ್ಪುಲಿ ನನ್ನ ವೀಡಿಯೋ ಇಷ್ಟ ಅಂಡ ಇಜ್ಜಂದಲ ಪನ್ಲೆ ನನ್ನ ವೀಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪಲಿ ಶೇರ್ ಮಲ್ಪಲಿ ಕಮೆಂಟ್ ಮಲ್ಪಲಿ ಏರು ವಿಜಯಲಾಕ್ಸ್ಗೆ ಸಬ್ಸ್ಕ್ರೈಬ್ ಮಲ್ತು ಜರ ಅದು ಸಬ್ಸ್ಕ್ರೈಬ್ ಮಲ್ಪಲಿ ಬೊಕ್ಕ ವರ ಮಲ್ತಿನಕಲು ಕೂಡ ವರ ಮಲ್ಪೊಚ್ಚಿ ವರ ಮಲ್ತಿನಕಲು ವರ ಮಲ್ತಂಡ ಯಾವು ಹೊಸ ಹೊಸ ವೀಡಿಯೋ ಪಾಡೋಡು ನಿಲ್ಲುವೆ ಅಂಡ ಪಾಡರ ಯಾವೊಂದು ಬರ್ಸಾತೆ ದೂರ ದೂರ ಪೋಂಡಲ ವೀಡಿಯೋ ಪೂರ ಮಲ್ಪರ ಕಷ್ಟನೇ ಅಂಚದ್ದು ತರೆಗೆಲ್ಲ ಬತ್ತಿಸೋತಿಗೆ ಬೇತೆ ಬೇತೆ ವೀಡಿಯೋ ಪಾಡುವೆ ಎಲ್ಲ ಕತೆ ನಿಖಿಲ್ನ ಜೊತೆ ಎಲ್ಲ ಬರ್ತಾರೆ ದೊಡ್ಡ ವೀಡಿಯೋದು ಬಾಯ್.